ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. What comedy. ಮಾತೆರಗಲ ಸೊಲ್ಮೆಲು ಬಂದುಲೆ ಒಂಜಿ ಪಾತೆರ ಉಂಡು, ತೆರಿದಿನಕುಲು ಪಂತಿನ ಪಾತೆರ. ರಾಜಗ್ ಆಯನ ಅರಸ್ತಾನೋಡು ಮಾತ್ರ ಮಾನಾದಿಗೆ ತಿಕ್ಕೊಂಡುಗೆ ಅಂಡ ಒರಿ ಕಲಾವಿದ ಗಂಚತ್ತು ಎಡ್ಡೆ ಒರಿ ಕಲಾವಿದಗ್ ಓಲೆ ಪೋವಾಡು ಅಲ್ಪಾಯಗ ವಿಶೇಷವಾಯಿನ ಮಾನಾದಿಗೆ ಮರ್ಯಾದೆ ತಿಕ್ಕೊಂಡು. ಅಂಚನೆ ನಮ್ಮ ತುಳುನಾಡದ ಈ ಒಂಜಿ ಗಡಿಪುಡತ ಉಲಾಡ ಅವೇತೋ ಕುಸಾಲ್ದ ಕಲಾವಿದರು, ಮಲಮಲ್ಲ ಕಲಾವಿದರು ಇತ್ತೇರು. ಅಂಡ ಇರತ್ತ ಅಡ್ಡೋಡು ದೆಂಗು ದಿತ್ತಿಲೆಕ್ಕ ಆ ಮದೆಟಿತ್ತಿರು. ಅಂಚಿತ್ತಿನ ಪುಗಾರ್ತದ ಕಲಾವಿದರೇನು ಲೋಕದ ಮಟ್ಟೆಲುಗು ಪಾಡೋಡು, ಲೋಕದ ಬೊಲ್ಪುಗು ಕನವಡು ಪನ್ಪಿನ ಒಂಜಿ ಅಂಗಲಾಪುನು ದಿವೊಂದು ಆಜಿ ಕಾಲೊಡ್ದು ದುಂಬು ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣಂಚಿತ್ತಿನ ಮೊಡಿನಂಚಿತ್ತಿನ ಒಂಜಿ ಲೇಸ್ ಬಲೆ ತೆಲಿಪಾಲೆ ಪನ್ಪಿನ ಕುಸಾಲ್ದ ಪಂತ. ಇನಿ ಕನಗ ಏಳನೇ ಎಗ್ಗೆಡು ಪುಲ ಪೊರ್ತುಡು ನೆತ್ತ ಪುದರ್ ಎಂಚಾತನ ಬಂಡ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಾಲಿ ಏಳು. ಅಂಚನೆ ಈ ಒಂಜಿ ಲೇಸ್ಗ್ ಮಲ್ಲ ಮಟ್ಟದ ಸಹಕಾರವನ್ನು ರೋಹನ್ ಕಾರ್ಪೊರೇಷನ್ ದಕುಲು ಕೊರಿಯರ್ ಸುಮಾರು ಜನ ಸಹಕಾರ ಉಂಡು. ವಿಶೇಷವಾದ ಈ ಒಂಜಿ ಲೇಸ್ಗ್ ಬಲದಿಂಜಾದಿ ನಕುಲು ಸಂತೋಷ್ two star rice, ಅಂಚನೆ Citadel Developers, B A Plywood, Rishi Hardwares, Vismaya Water Park Kannur, Smaranika, ಅಂಚನೆ T D F the diamond factory. ಇನ್ನು ನಿಕುಲು ತೂವರೆ ಅವು ಎನ್ನ ಕೈಟೊಂಜಿ ನವರತ್ನದ ಉಂಗಿಲ ಉಂಡು, ಅಂಚನೆ ಕೈಟೊಂಜಿ ಕಡ ಉಂಡು, ವಜ್ರದ ಕಡ, ಕೆಕ್ಕಿಲ್ಡ್ ಬಾರಿ ಒಂಜಿ ಗಟ್ಟಿದ ಬಂಗಾರಿನ ಕಂಟಿ ಉಂಡು. ಒಂದು ಕೊಡ್ತೀನಿ ಒಂದುವೆ T D F ದಕುಲು ಅಕಲ್ನ ಈ ಪೊರ್ಲ ಗಂಟದ ಒಂಜಿ ಬಂಗಾರಿನ ಸೊತ್ತುಲು ಪಂದು ಪನೊಂದು ಅಕಲಕಲ ಸೊಲ್ಮೇನ್ ಪನೊಂದು ಬಂದಲೆ ಲೇಸುನು ದುಂಬು ಕನೊಂದುಲ್ಲ. ಇತ್ತೆ ನಿಕಲ ದುಂಬು ಅದಿ ಪುಗಾರ್ತದ ಕೂಟದ ಕುಲ್ಲು ಬರ್ರೆ ಉಲ್ಲೇರು. ಬಲೆ ತೆಲಿಪಾಲೆ ಪನ್ಪಿನ ಪಂಥದ ಈ ಒಂಜಿ ಅಂಗ ನೋಡ್ದು ಲೋಕಡೊರ್ಪಡಿ ಪೋದು ಅಕಲ್ನ ಚಾತುರ್ಪುನು ಮೆರೆಪಂದುಪ್ಪುನಂಚಿತ್ತಿನ ಒಂಜಿ ಪುಗಾರ್ತದ ಕೂಟ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದ ಕುಲು ಸಂಗತಿ ದಾದ, ಅಕಲ್ನ ಕುಸಲಿ ಎಂಚಂಡು, ಏತ್ ಚಾತುರ್ಪುನು ತೈಪವರು ಕಾತದು ತೂಕ ಎದುಕೊನುಗ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದ ಕಲೆ. ಮಂಡ್ಯ ಬೆಚ್ಚಿ ವಾ ನಮೂನೆದ ಮಂಡ್ಯ ಬೆಚ್ಚ ಬನ್ನಾಗ ಕೆಲವು ಜನಕ್ಕೆ ಕೆಲವು ನಮೂನೆದ ಮಂಡ್ಯ ಬೆಚ್ಚ ಉಂಡಲ್ಲ. ಅಂದೇ ಜೋಕುಲು ಇಜ್ಜ ಅಂದಾಕ್ಲೆಗ್ ಜೋಕುಲು ಇಜ್ಜಿ ಪನ್ಪುನ ಮಂಡ್ಯ ಬೆಚ್ಚ, ಜೋಕುಲು ಇತ್ತಿನಕ್ ದಾಯಗಪ್ಪ ಇಂಚಿನ ಒಂಜಿ ಮಗನ ಕೊರಿಯ ಪನ್ಪುನ ಮಂಡ್ಯ ಬೆಚ್ಚ. ಎನ್ನಲ ಅವೇ ಪರಿಸ್ಥಿತಿ ಪನ್ಪೆ ಓಡೆ ಮುಟ್ಟ ಪನ್ನಾಗ ಎಂಕೊಂಜಿ ಮಗಿ ಭಯಂಕರ ಪ್ರಚಾರದ ಊರಿಡಿ ಅಂಡೈತ ಓಡೆನಾ ಪೋತೆ ರಡ್ಡು ದಿನ ಅಂದ್ ಬರಂದೆ ನನ್ನ ಬನ್ನಾಗ ಮೂಂಕು ಮೂಸುಂಟು ಒಂಜಿ ದರ್ತೊಂದು ಬಾತಿ ಜೆಂಡ ವಾತಿ ನಟ್ಟುನಪ್ಪ ಆಪುಜಪ್ಪ. ಏ ಪಪ್ಪ. ಆ? ನಮಸ್ಕಾರ. ಐಸಬೆ ಈ ಅಂಕ ಪುಟಾಯಿನಕ್ಕೆ ಸಂಬಲೂರ್ನಿ. ಆತನ್ಲ ಎಂಕ್ ಬಡದು ಕೊರ್ನತ್ತು. ಬಕ? ನನ್ನ ಅಕ್ಲೇರ್ಲ ಬನ್ನೇರ ಅಲ್ಲಿ ಆತ. ಎಂಚ? ಮುಗಿನೇಟಲ ಅಮ್ಮೇರ್ ಮಗಿಯರ್ಂದು ಗೊತ್ತಾತ ಜಿಂದ ಐಕ್ ಕೊರ್ನಿ. ಅತ್ತ ಪುಣ್ಯಾತ್ಮ. ಆ? ಇಂದು ಮೋನಿಡ್ದಾನೆ ಅಲ್ಪ ಅಲ್ಪ ಪ್ಯಾಚ್ ವರ್ಕ್ ಆತೀನಿ. ಪೆಟ್ಟತ್ತೆ ಪಪ್ಪ. ಪೆಟ್ಟ ಒಲ್ಪ? ಪೆಂಟೆಡ್. ಅಂದ. ಎಲ್ಪತ್ತೈನು ಜವನಿ ರಾವ್ ಪಪ್ಪ. ಆ. ಯಾಂ ಬುಡ್ವೇನಾ? ಈ ಬಿಡ. ಯಾಂ ಬುಡ್ವೇನಾ? ಛೆ, ಈ ಬುಡಯಪ್ಪ, ಈ ಯಾರನ ಮಗೆ ಯಾರನ ಅಮ್ಮೆನೇ ಬುಡ್ತಿಜ, ನನ್ನ ಮಗೆ ಬಿಡುವೇನ? ಅಂಚನೆ ಪಪ್ಪ. ಆ. ಯಾನ್ ಬುಡ್ತೀನಿ ಅಜ್ಜಿ. ಬಕ? ಅಕ್ಲೇ ಎಂಕಿ ನಮ್ನೆ ಬುಡ್ನಿ. ಆತ್ಮೆ ಬಾಲೆ. ಆ? ಇಂದು ಪೆಟ್ಟಿದ ನಿಕ್ಕ ಫಾಡ್ನಕುಲು. ಅಕ್ಲೇಗ್ ಮರ್ಲಿ ಹಾಕುನಕ್ಲೆ. ಅವು ದೇವೇರ್ನಾಜ ನಿಕ್ಕ ಹಾಕುನಕುಲು ಮರ್ಲೇರಿ. ಈ ರಂಕ್ ಖರ್ಚಿ ಕಾಸು ಕೊರ್ಪರ? ಎಂಚ? ಎಂಕ್ ಖರ್ಚಿಗೆ ದುಡ್ಡು ಕೊರ್ಪರ ಇರಿ? ನಿಕ್ಕ ದುಡ್ಡು ಕೊರ, ಎಂಕ್ ಮರ್ಲು ಅತ್ತೋಡು ಎಂಕ್. ಈ ಯಾಪ ಒಂಜಿ ನರಮಾನಿ ಲೆಕ್ಕ ಅದು ನಾಲ್ ಜನತ ಬಾಯ್ದು ಎನ್ನ ಪುದಾರ್ನ ಕೊನಪ್ಪ ಆನಿಯ ನಿಕ್ಕು ಎನ್ನ A T M ಇತ್ತನ ಮಾತ ಪೇಟಿಎಂ. ಐಕೆ. ವೈಕ್. ಈರ್ನ ಋಣನೇ ಬಡ್ತೀನಿ, ನಾನು ಸ್ವಂತ ಬಿಸ್ನೆಸ್ ಮಲ್ಪುನಿಂದ ಪಿದಾಡಿಯ. ಈಯ ಒವ್ವಮ್ಮ? ಕಂಡು ನಿಗಂಟ್ ಮಾಡು. ಸಾಲದ ಬಾಜನ. ಮರ್ಲೇ ಹೇಳಿ ಅವ ಐತಿ ಅವತ್ತಿ. ಬಕ? ಇಲ್ಲು ಬಗ್ಗುದ ಕಂಡು ನಿಗಂಟ್ ಮಾಡ್ತೆ. ಕಂಡನ? ಕಂಡರ ಬಂಡದ ಪಪ್ಪಂಜಿ ಇಲ್ಲದ ಮಾಡಿರೆ ಬಲ್ತೊಂದುಲ್ಲೆ. ಹಾ. ಪಟಕ್ಕ ಪಕ್ಕ ಸುಂಡದ ಪುಳುಂಕ ಉಳಾಯ್. ಅಂದ. ಬೂರ್ಜಿ ನೋಡಿ. ಒಡೆಗೆ? ಬೆಡ್ರೂಮ್ ಗತಿ ಕಣ್ಣು ಬುಳದು ತೂಪೆ, ಒಂಜಿ ಆನೆಲ ಒಂಜಿ ಪೊನ್ನುಲ ಜೆತ್ತಿನ ನಡುಕು ಬೂರ್ಜಿ. ದಾದ ಬಂಡರಕಲು? ಪನ್ಯರ ಎನ್ನ ಅನಿರೀಕ್ಷಿತ ಭೇಟಿಯ ತಕಲಿಗ್ಲ ಅಂದಾಜಾತಿ. ಎಂಕ್ ಒಂಜೋನಿ ಪೋಡಿಗೆ ನಾಚಿಗೆ ಕೋಪ ಮತ ಬತ್ತುಂಡು ಪಪ್ಪ. ಪಿದೈ ಬರೋಡ್ಚ. ಬಕ. ಅಂಚಿಂಚು ತುಯ್ಯೆ, ಆನನ ಕೆಪ್ತ ಅಂಡೆ ಕೊಂಜು ಕೊರಿಯ. ದಾಯಗಿಯ ಈತ್ ಮಲ್ಲ ಇಲ್ಲು ಕಟ್ಟಾಯರ ತೀರ್ದಿಂದ ಗಟ್ಟಿದ ಪಕ್ಕಾಸು ಬಡಿಯರ ಸಂಕಟ ನಂದೆ ನಿಕ್ಕು ಕೇಂಡೆ. ಐಕ ದಾದಂಡಿ. ಕೇಂದಿನ ಒಂಜು ಗೊತ್ತುಂಡು ಪಪ್ಪ, ಯಾನ್ ಏತ್ ಬೀಸ ಹಾಕದೆ ನಾತೇ ಬೀಸಾಯ ತಿರ್ಗದಾಕದೆ. ದಾಯಗೆ ఆయన ಹೊಸ ಸಮಸ್ಯೆ. ಎಂಚಿನ? ಈ ಇಲ್ಲಡೆ ಪಕ್ಕಾಸು ಬಾಡ್ರೆ ಈ ಎಂಟೆಂಚಿನ ಸಾವನು ಅನ್ಪುಣ್ಣ ತೀರ್ನ ಪೋದ ಅಲ್ಲ ಖಂಡನೆಡ ಬಂದು ಬಂಡೆ. ಅಪ್ಪಂಡ ಖಂಡನಿ ಅತ್ತ. ಅರ್ಧ ಗಂಟೆ ಆಲೋಚನೆ ಮಲ್ತೆ. ಎಂಚ? ಬುಕ್ಕ ಎಂಕ್ಲ ಗೊತ್ತಾಂಡ್. ಎಂಚ? ಮುಲ್ಪಲ ಅಕ್ರಮ ಸಕ್ರಮ ಆಗಿದೆ. ಕಡೆಕ್ಲ ಬೂರ್ದತ್ತ ಆವಡಪ್ಪ ಆಟಿರ್ದು ಒಂಜಿ ನಿಕ್ಕು ಬೂರ್ನ ಅಜ್ಜಗೊಂಜಿ ಅಸರ ದೀಪ ಅಂದ್ ಪಂತ ಅಜ್ಜ ಉಳ್ಳಪ್ಪ. ಅಂದೇ ಓ ಎನ್ನ ಎಂಚಿನ ಗೌರ್ಮೆಂಟ್ ಬೂರು ನಾಟಿರ್ ದುಂಬು ಬೂರ್ಯಾರೆ ಮಗೆ ಮುಳು ಪೆಟ್ಟು ತಿನ್ನೊಂದು ಬೈದೆ ಅಮ್ಮೆ ಜಿಲೇಬಿ ಬಟ್ ಒಂದಿಲ್ಲ ಊರು ಮಾತ. ದಾಯಗ್ ಪುಟುದು ಸೈತಂಬೆ. ಹುಟ್ಟುದನ್ನು ಮಾತ್ರ ಉಲ್ಲೆ ಸೈತೊಂದು ಅಪಗ ಅಪಗ. ಅಂದ್ ನೀನು ಪುಟ್ಟವನಿರ್ದು ಯಾನೊಂಜಿ ತಾರದ ಇದೀತೊಂದು ಲೀತೋರ್ತು ರಡ್ಡು ಬೊಂಡ ಬರ್ತವೆ. ಐನ್ ಇತ್ತೆ ಆಲೋಚನೆ ಮಲ್ಪುನತ್ತಿ. ಬಕ ಫಸ್ಟ್ ನೈಟ್ ದಾನಿ 10 ರೂಪಾಯಿ ಖರ್ಚು ಮಲ್ತನ ಈತ ನರಕಾರ್ಯರ ಇದ್ದಾರೆ. ಹೌದು ಸ್ವಾಮಿ. ಅಕ್ಕಡೆ ಜಲ್ಲ ನಂಬೆ. ಓ. ಅಪ್ಪೆ ಪಂಡ ಏರ್ಂಬೆ ಅಪ್ಪೆ ಪಂಡ ದೇವೇರು ಅಂದ. ಒಂಬ ತಿಂಗಳು ಬಂಜಿಡು ತುಂಬುದು ಬಲಿಬತ್ತ ನಂಚಿನ ಅಪ್ಪೆನೆ ಮುಕ್ಕು ತಿಂದಿ ಜನ ಪಿದಾಯಿ ಬಂದಾಗ ಅನಿಷ್ಟ. ಅಂದೇ ವಾ. ನಿಕ್ಲು ಮಾತೇರ್ಲ ಬನ್ಪರತ್ತೆ ಅಪ್ಪೆ ಒಂಬ ತಿಂಗಳು ತುಮ್ಮೊಂದು ಬಲಿ ಬರ್ಪಾಲು ಬರಿ ಬರ್ಪಾಲು. ಬಕ. ಒಂಬ ತಿಂಗಳ ಬಂಜಿದುಲ ಐಡಿ ಎಂಕ್ಲೇತ್ ಬಂಗೋಡುಪ್ಪ ಅಂದ ನಿಕ್ಲೆ ಗೊತ್ತುಂಡೆ ನಿಕ್ಲೆಗೆ. ಅಂದ. ಇಂದೇ ಬೇರೆ ಇಂಚ ಬೀಜದ ಬಂಡುದಂಚ ಮುರುಂಟು ಜೆತ್ತ ನೋಡು ಒಂದೇ ಪುಡಕ್ಕೆ ಜೆತ್ತು ಜೆತ್ತದ ಬೇರೆ ಬೇನೆ ಲಕ್ಕನ ಮನ್ಕ ತಿರ್ಗದ ಜಪ್ಪಗ ಬಂಡ ಉಳೈಡು ತಿರ್ಗಾರೆ ಜಾಗುಂಡ ಒಂಜಿ ನೀರು ಗಾಳಿ ಬೊಲ್ಪು ಏಸಿ ಒಂಜಿ ಉಮಿಲ್ದ ಬತ್ತಿ ಸಮೇತ ಉಳ್ಳಾಯ್ಡು ತಿಕ್ಕುಜಿ ಗೊತ್ತುಂಡ. ಬಯ್ಯದ ಬರ್ತರು ಒಂಜಿ ಕಬಾಬ ಆಮ್ಲೆಟ್ ತಿನ್ಕೊಂಡ ಗೂಟಿ ಹೆಚ್ಚಿಂದ ಬುಡ್ಲಿ ಮನಸ್ಸಿಗೆ ಬೇಜಾರನ್ನು ಬಂಡ ಇಂಜಿ ಯೂಟ್ಯೂಬ್ ಬಲೆ ತೆಲಿಪಲೆ ಮಿನಿ ತೂಕ ಬಂಡ ನೆಟ್ವರ್ಕ್ದ ಸಂತಾನಗಿದೆ ಉಳ್ಳಾಯ್ಡು ಕುಗ್ರಾಮ ಯಾವು ಕುಗ್ರಾಮ ಗೊತ್ತ. ಓ ಪುಣ್ಯಾತ್ಮ. ದಾನೆ? ಈ ಅಂಚಿನ ಲಾರ್ಜ್ ರೂಮ್ ಅಲ್ತನ. ಲಾರ್ಜಿಡ್ ರೂಮ್ ಅಲ್ತು ಕುಳ್ಳುಳ್ಳ ಚೆಕ್ಔಟ್ ಮಲ್ಪನಕ ದನಿಟ್ಟ ಮನಿಯರೇ ಆಪುಂಡು. ಎಂಚ? ಫ್ಯಾನ್ ತಿರ್ಗದಿಜಿ ಲೈಟ್ ಒತ್ತಿಜಿಂది ಮೂಲು ಉಲೈಡ್ ಏರ್ ದಮ್ಮಡ ಅನ್ಪುಂಡು ಅಮ್ಮೆ ಪಿದಾಯ್ಡ್ ಬರ್ತಿಲ್ಲೇಲೆ ವಡಿಯರ. ಅತ್ತಂಬೆ. ದಾನೆ? ಎಂಕುಲೊಂಜಿ ಖಂಡನಿ ಬಡಿಯೋದು ಒಂಜಿ ಏತ್ ಅನ್ಯೋನ್ಯ ತಿಡಿತ ಐಲ್ಲ ನಿನ್ನಾರ್ದು ತುಯರ ಆಯ್ಜತ್ತ ಪುಣ್ಯಾತ್ಮ. ಅತ್ತೆ ಪಪ್ಪ. ವಾ. ಖಂಡನಿ ಬಿಡಿಯತಿ ಬಂಡ ಎಂಚ ಇಪ್ಪೊಂಡು ಇರಗ ನನಲ ಗೊತ್ತುಂಡೆ ಇರಿ. ಓ ಎನ್ನ ಅಮ್ಮೆ ಈ ಅತ್ತ ತುಕ ಇಂಕರ ಫನಮ್ಮ. ಅಂದೇ ಮದಿಮೆ ದಾನಿ ಭಟ್ರು ಆನನಲ ಪೊನ್ನನಲ ಕೈ ಪತ್ತದ ಉಡ್ಪೇರ ಐತ ಅರ್ಥದಾದ. ಎಂಜಿನ? ನನ್ನ ದುಂಬು ನಿಕ್ಲು ಪೋನಗ ಬನ್ನಗ ಉನ್ನಗ ತಿನ್ನಗ ಜೆಪ್ಪುನಗ ಲಕ್ಕನಗ ಒಟ್ಟುಗು ಇಪ್ಪೋಡು. ಸಮ. ಐತ ಮನದ ಬುಕ್ಕ ಮದಿಮೆಗ್ ಪೋಪುಲ್ಲ ಖಂಡನಿ ಬಿಡಿದಿ ಒಟ್ಟುಗು ಬೋಡು. ಅಂದಪ್ಪ. ಡಿನ್ನರ್ ಪೋಪುಲ್ಲ ಒಟ್ಟುಗು. ಸರಿ. ಫಿಲ್ಮುಗು ಪೋಪುಲ್ಲ ಒಟ್ಟುಗು. ಸಮ. ಅಂದ. ಅಂದು. ಅಂದ. ಅಂದಪ್ಪ. ಬುಕ್ಕ ಸೈನಗ ತಾನೆ ಬುಡೆದಿನ ಒರ್ತಿನ ಕಡಪುಡ್ದು ನೀರ್ಲ ಪೋತೋಡು ಬೇರೆ. ಈ ಕಡಪುಡು ಅಂಬೆ ದಾನ ಕಡಪುಡು ಅಂದೆ. ದಾನೆ? ಇಂದಾ. ಆ? ನಿಕ್ಕು ಒಂಜಿ ಮದಿಮೆ ಮಲ್ತನ ಮಾತ ಸರಿಯಾಪುಂಡು ಏತ್ ಕೋಡಿದ ಪೊಣ್ಣು ತುಯ ಒಂಜಾಂಡಲ ನಿನ್ನ ಮುಸುಂಟಗು ಸೆಟ್ ಆತು ಅಮ್ಮ. ಈರಿ ಈರೆಗಾಪು నేను ತೋಜಂಡ ಅವು ಎಂಕಾಪುಂಡೆ. ಅಣ್ಣ. ಆ? ನಿಕ್ಕು ಮುರನೊಂಜಿ ಎಡ್ಡೆ ಕೋಡಿದ ಪೊದ್ದು ತೋಜ್ಪ. ಆ. ಎಂಕ್ ಪರಿಯರ ನೆಕ್ ಸೋಮಶೇಖರ ಭಟ್ರೇನು ಕಡಪ ನಿನ್ನೊಟ್ಟು ಅವಳು ಎಂಜಿನ ಮಲ್ತದೆ. ಈರು ಪೋನಾಗ ಎಂಚಿನ ಬಂತಾರೆ. ಯಾನ್ ಪಂತೆ ಮಲ್ಲ ಮಲ್ಲ ಪಾತೆರಡು ಒಂಚೂರು ಮಲ್ಲಕ್ ಲೆಕ್ಕ ತೋಜಿದು ಬರಡು ನನ್ನ ಅವ್ಳು ಪೊದು ಕಾಂಜಿ ಮಿಂಜಿ ಲೆಕ್ಕ ಮಲ್ಪುನ ತಂದು. ಮಲ್ಲ ಮಲ್ಲ ಬಾತೆರ್ದೆ ಪೊದು ನೀರು ತಿಗಲೇದಿ ಒನ್ನಿ. ಎಂಚಿನ ಅಂಚಿನ ಅಂತವಳು. ಎಂಕ್ಲ ಪೋದ ಅಲ್ಪ ಕಾರ್ ಹಿಡ್ದು ಜತ್ತಿ ಬೆಟ್ಟಿಗೆ ಪೊಣ್ಣ ನಮ್ಮೆ ಬತ್ತಿ ಕೆಂಡೆ. ಎಂಚ? ನಿಕ್ಲು ಕಾರ್ಡ್ ಬತ್ತು ನನ್ನ ಯಾಮಂಡೆ ಕಾರ್ಡ್ ಹತ್ತಿ ಎಂಕ್ಲ ಟಿಪ್ಪರ್ ಬತ್ತೀನಿ. ಹೌದಾ ಹೇಗೆ? ಕಾರ್ ಹಿಡ್ದು ಟಿಪ್ಪರ್ ಮಲ್ಲತ್ತ ಬೊಕ್ಕ ಲೋಟೆಡ್ ಸರ್ಬತ್ ಬತ್ತೊಂಬತ್ತೀರಿ ಯಾನ್ ಮಂಡೆ ಎಂಕ್ ಲೋಟೆಡ್ ಅಪ್ಪಜಿ ಬಾಲ್ತಿಡೆ ಕೊನತ್ತದಿ ಓಡು. ದಾಯಗೆ? ಲೋಟೆಡ್ದು ಬಾಲ್ತಿ ಮಲ್ಲತ್ತ. ಬೊಕ್ಕ ಪೊಣ್ಣು ಪೇರ್ ಬತ್ತೊಂಬತ್ತಾಳು ಪೇರ್ ಬತ್ತೊಂಬನ್ನಗ ಸೋಮಶೇಖರ ಭಟ್ರು ಕೆಂಡರ್ ಅವು ಏರನ್ನ ಪೊಣ್ಣು ಪೊಣ್ಣ ನಮ್ಮೆ ಬಂಡೆ ಅವು ಎನ್ನ ಮಗಳನ್ನ ಯಾನ ಲಕ್ಕದುಂತದ ಬಂಡೆ ಎಂಕ್ ಮಗಳ ಅಪ್ಪಜಿ ಅಲ್ನ ಅಪ್ಪೇನೆ ಅವ. ದಾಯಗಿಯ? ಮಗಳಿರ್ದು ಅಪ್ಪೆ ಮಲ್ಲತ್ತ. ಬೊಕ್ಕ ಬೊಕ್ಕ ಹಿಡ್ದು ಬೊಕ್ಕ ಎಂಕ್ಲ ಬತ್ತದ ಕಾರ್ಡ್ ಕುಲ್ಯಾನ. ಅತ್ತು ಪುಣ್ಯಾತ್ಮ ಈತು ಮಾತಲ ಆಂಡಲ ಪೊದಿ ಎಂಚದತ್ತಿ ನಿಂದ ಅಂದಾಜಾಯ್ತ. ಅವೇ ವಿಷಯ ಕೇಳಿ. ಎಂಚ? ಕಾರ್ಡ್ ಬತ್ತದ ಕುಲ್ಯಾನ ಕುಲ್ಲುದು ಪಿದಡ್ಯರನಗ ಪೊಣ್ಣ ನಮ್ಮೆ ಬತ್ತದ ಎಂಕ್ಲಡ ಪಂಡೆ. ಎಂಚ? ಬಾರಿ ಖುಷಿಯ ನನ್ನ ಪೊದು ಇಂಚಿತ್ತನೆ ಭಾಗ್ಯ ಎಂಕ್ಲೆಗ್ ತಿಕ್ಕು ನಾವು ಆಂಡ ಒಂಜಿ ವಿಷಯ ಪನ್ನಿಯರೆ ಮರತ್ತದು ನನ್ನ ಎಂಕ್ಲೆಗ್. ಎಂಚಿನಗೆ? ದಾದ ಕೆಂಡೆ ಐಕ್ ಬಂಡೆ ಎಂಕಲ್ನ ಪೊನ್ನ ಒಂಜಿ ಚೂರು ಪೀಡ್ಸುಂಡಣ್ಣ. ಸರಿ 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 ಆಹಾ. ಯಾನ್ ಮಂಡೆ ಐಕ್ ಈರ್ದಾಯ ಮಂಡೆ ಚಾಲ್ಪಡ್ರನ್ನ ಈರ್ನ ಪೊನ್ನಗ ಪೀಡ್ಸುತ್ತನ ಎಂಕ್ ಏಡ್ಸುಂಡು. ದಾಯಗೆ? ಪೀಡ್ಸಿಡ್ದು ಏಡ್ಸು ಮಲ್ಲತ್ತ. ಈಗ ಮರ್ಲು ಬೊಕ್ಕ ಐದು ಬುಕ್ ಎಂಚಿನ ಪಪ್ಪ ಪೊನ್ನನ ಇಲ್ಲದಕ್ಲು ಇಂಚೊಂಜಿ ಕೋಲಾಡಕ್ ಬತ್ತನ ಗೊತ್ತುಂಡು. ಬೊಕ್ಕ ಲೈಟ್ ಆಫ್. ಅತ್ತಂಬೆ, ಈ ಅಮ್ಮೆರ್ನೇ ಕೋಲಾಡ್ ಬತ್ತು ಅತ್ತ. ತಾನೆ. ಒಂಜಿ ಅಮ್ಮೆರಗೆ ಎಂಚ ಮರ್ಯಾದೆ ಕೊರಡು ನಿಕ್ಕೊತ್ತುಂಡಂಬೆ. ಓ ಮಗ್ಗ, ಈ ಅಮ್ಮೆರ ಒಂಜಿ ಮರ್ಯಾದೆ ಕೊರ್ರೆ ಗೊತ್ತುಂಡೆ. ಅಮ್ಮೆ ಬಂಡ ಆತ್ಮಲ್ಲ ಕುಂಬುಡೆ ಎಂಚಿನಿ. ಬೊಕ್ಕ ಅಮ್ಮೆಗೆ ಒಂಚೂರು ಮರ್ಯಾದೆ ಕೊರಮ್ಮೆ. ಏ, ಇರ್ಡೆ ನಾನು ಕೇಳ್ಮೆ. ಎಂಚ? ಅಮ್ಮೆ ಮಲ್ಲೇನ, ಮಗೆ ಮಲ್ಲೇನ? ಅಮ್ಮೆ ಮಲ್ಲ. ಮಗೆ ಮಲ್ಲ. ಅಮ್ಮೆ ಮಲ್ಲ. ಮಗೆ ಮಲ್ಲ. ಅಮ್ಮೆ ಮಲ್ಲ ಪುಟ್ಟ. ಮಗೆ ಮಲ್ಲ ಮೇರೆ. ಅಮ್ಮೆ ಮಲ್ಲ. ಪ್ರಾಯೋಡಿ ಏರ್ ಮಲ್ಲ ಅಂದ್ ಕೆನ್ನತ್ತು. ಬೊಕ್ಕ? ಏರ್ನ ಜಾಗಕ್ಕೆ ಬಿಲೆ ಹೆಚ್ಚ? ಅಮ್ಮೆರ್ನ. ಮಗನಿಗೆ. ಅಮ್ಮೆರ್ನ. ಆವ್ ಆವ್, ಅಮ್ಮೆ ಮಲ್ಲತ. ಅಮ್ಮೆ ಮಲ್ಲ. ಈತ ಈತ ಜನ ಸೇರ್ದಿರಂದ. ಅಂದ್. ಈರ್ ಏರನಾಂಡ ಒರಿಯನ ಪೋದು ದಾನೆ ಮಗ್ಗ ಕೇಳಿ ಈರ್ನ ಮೂಂಕು ಮುಸುಂಟು ದರ್ತ ಪಡೆ ಅವೇ ಯಾನಿತ್ತೆ ಪೋದು ಏರನ ಬೋಡಂಡ ದಾನೆ ಮೇರೇಕೇನೆ ಬಲ ಮಗ ಇಲ್ಲಗಂತ ಲೆತ್ತೊಂಬೋಗು ಜನ ಅಂಚ ಮಗೆ ಮಲ್ಲೆ. ಏರೆಲ್ಲ ಲೆಪ್ಪಣ. ದಾನೆ ಲೆಪ್ಪಂದೆ. ಅಲ್ಲ, ಅವಳು ಕುಲ್ದಾರ ತಾರೆಲ್ಲ ಲೆಪ್ಪಣ. ಒಂಜಿ ಲೆಪ್ಪಗೆ ಒಂಜಿ ಸರ ಬರ್ಪಣ ಆರು ನೊಟ್ಟಿಗೆ ಮೇರೆಲ್ಲ ಲೆಪ್ಪ. ನಾಲ್ ದಿನಕ್ಕೂ ಮೂಜಿ ಜನ ನಮ್ಮೆಂದು ಲೆತ್ತನ ಮೂಜಿ ಸರ ಆಪುಜೆ. ಏಳು ಮೂರ್ಲಿ 21, ಒಂಜಿ ವಾರೋಡು 21,000 ಸಂಬಳ ವಾ ಬ್ಯಾಂಕ್ದ ಮ್ಯಾನೇಜರ್ ಖಾಲಿ ಅಮ್ಮೆ ಬಂಡಾಂಡಿ ಎಂಕೇರ್ಲ ಓಡಣ. ಈ ಸರಿ ಇಜ್ಜಂಬೆ, ಈ ಜನನೇ ಸರಿ ಇಜ್ಜ ದೇವರೇ. ಇಂದೇ ಇರ್ ಏಪಲ ಯಾನ್ ಸಮಾಜಿ ಸಮಾಜಿ ಪನೊಂದು ಬರ್ಪರತೆ. ಯಾನ್ ಸಮ ಇಜ್ಜಿ ದಾಯಗ ಗೊತ್ತುಂಡೆ. ದಾಯಗ್ ಗೊತ್ತುಂಡು. ಅಡಿಗೆ ಸಮಾತಜಿ ಅಡಿಗೆ ಸಮಾತಜಿಂದ ಏಪಲ ಅಡಿಗೆನೆ ನೆರ್ಪುನತ್ತು. ಬೊಕ? ಒಂಜ ಅಡಿಗೆ ತಯಾರು ಮಲ್ಪುನಂಚಿನ ಬಾಜನ ಸಮಬೋದು, ಇಜ್ಜಿನ ಅಡಿಗೆನೆ ಬೇಯ್ಪವನ ಭಟ್ರ ಸಮಬೋದು. ನಿಕ್ಕಲು ಸಮಾಜ ಅಂದಟ್ಟು ಇಂಚಾನೆ ಆಪುನೆ ಉಂಡು ನಾಯ ಪನ್ಪೆ. ಎಂಚ? ಅಲ ಅಡಿಗೆ ಅಡಿ ಬತ್ತದಿನ ಪುಗೆ ಮುರಿ ಲಕ್ಕದಿನ. ಅತ್ವೆ, ಎಂಕ್ ನಿನ್ನ ಮಿತ್ತು ಮೋಕೆಜ್ಜಿಂದ ಎನ್ನಿದನ ಎಂಕ್ಲ ಮಸ್ತ್ ಮೋಕೆಂಡಪ್ಪ. ಕನ್ನಡದೊಂಜಿ ಗಾದೆ ಇಜ್ಜ? ಎಂಚ? ಹೆತ್ತಬ್ಬೆಗೆ ಹೆಗ್ಗಣ ಮುದ್ದು. ಅಯ್ಯೋ ದೇವರೇ, ಎನ್ನೊಂಜಿ ಜನ್ಮ ಪೆರುಕುಡಿಯರ್ದು ಕಡೆ ಅದು ಪೋಯ್ದಿರ್ನ ತೆನ್ನ ಜನ್ಮ ಐಡ್ದೊಂತೆ ಮಲ್ಲೆ ಬಲ್ಲೆ ಪಂಜೆ ಎರ್ಮೆನ ಮಿನ್ ಎಂಕ್ಲ ಖುಷಿ ಅವು. ಪಂಜಾದ ಪಂಜಾದ ಕೆಸಾಟ ಪೊರೆಲ್ವನ. ದಾನೆ ಪುರೆಲಂದೆ? ಅಬೇ ನರಕ ನಮ್ಮ ಬಾಲೆ. ದಾನೆ? ನಿಕ್ಕೊಂಜಿ ಮದಿಮೆ ಮಲ್ತಂದ ನಿನ್ನ ಮರ್ಲು ಮಾತ ಬಿಡ್ಪು. ನಿಕ್ಕೊಂಜಿ ಮದಿಮೆ ಅಂತ ಈ ಸರ್ತಿ. ಎನ್ನ ಮದಿಮೆದ ಬಗ್ಗೆ ಈರ್ ಮಂಡೆಚ್ಚ ಮಲ್ಪುಡಿ. ಯಾನ್ ಯಾನ್ ಅರ್ಧ ನಮ್ಮ ವಾಮಂಜೂರ್ದ ಭೋಜನ ಬಂತೆ ಒಂಜಿ ಎಡ್ಡೆ ಒಂಜಿ ಪೊಣ್ಣು. ಏರ್ನ ಪೊನ್ನುಲ ಎಂಕ್ ಬೊಡ್ಚಿ. ಅರ್ಧ ಪಂದ್ ಒಂಜಿ. ಎಂಕ್ ಬೋಡೈನೇನು ಯಾನೆ ಪರ್ಚೇಸ್ ಮಲ್ತೊಂಬ ಇದೆ. ಅದ್ದ ಒಂದು ಲೆಪ್ಪೆ ಅಂತಲೇ. ಬಾಬಾ. ಏ ರಾಮದೇವ. ರಾಮದೇವ್ ಎಂಚಿನ ಎಂಕ್ ಪತಂಜಲಿದ ಗೋಧಿದ ಬೊಡಿ ಮಾರ್ಯಾರ ಪೊಣ್ಣು. ಅಂದ. ಪುಟ್ಟ. ಪೊಟ್ಟೆ. పొట్టెత్తి ಕೆಪ್ಪೆ పొన్నల్లే ಪುಣಿ ಈ ರಿಡೆಟ್ ಪಾತೆರ ಬಲ್ಲಿ ಪೊಪ್ಪ. ಇಂದ ಇಂಚಿ ಬಲಪ್ಪೆ ಚೂರು ಎದ್ದು ಬಾ. Kulikitaka, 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 ಇಂದ ಮಾರೆ. ಆ? ಇಂಚಿನ ವಾದೇಶದೇನು ಮಾತಲ್ಲಿ ತುಂದು ಬರ್ತಂಬೆ ಇಂದಕ್ಕೆ ಭಾಷೆ ಬರುವ. ದಾನೆ ಬರಂದೆ ಇಂದೇ ಯಾನ್ ಮುಲ್ ಕುಡ್ಲದ ನಂತರದಾಲ್ ಎನ್ನ ಪಪ್ಪಲ ಅಮ್ಮಲ ಆಫ್ರಿಕಾಡು ಇಡೆ ಬತ್ತದೆ ನಾನು ಪೆದ್ದಿದ್ದು ದಕ್ಕದು ಪೋಯಿಂಗೆ. ಅಲಂಬೆ. ವಾ. ಪೆಜ್ಜಿದ್ದು ದಕ್ಕದು ಪೋಯಿನಿಗೆ. ಪೆಜ್ಜಿದ್ದು ದಕ್ಕದ ಬೈರಂಚಿನ ಅಗಲು ಕ್ರಿಕೆಟ್ ಗೊಬ್ಬೊಂದಿತ್ತಲ್ಲ ಪೆದ್ದದು ಬುಡ್ದು ತೆರಂದು. ಅಂಚೆ ನನ್ನ ನಂತರದ ಒಂಜಿ ಪೊಂಜೋ ಸಾಂಕಿನಿ ಎಂಕ್ಲ ತುಳು ಬರ್ಪುಂಡಾವೆ. ಅಂದ ಅಲಂಬೆ. ವಾ. ತುಳು ಬರ್ಪುಣಿಗೆತ್ತ. ತುಳು ಬರಂದೆ ಪೊಪ್ಪ. ಅವು ಬ್ರಾಂಡ್ ಮಾತ್ರ ಇಂಟರ್ನ್ಯಾಷನಲ್, ಮಾಲು ಲೋಕಲಿ. ಅತ್ತಂಬೆ. ಆ? ಅಲ್ಲಿ ನುಂಜಿ ಸರಿ ತೂಲಾಗೆ. ದಾನೆ? ಹುಬ್ಬಲ್ಲಿದ ಎರ್ಮೆ ತುಯ್ಲಾಕ. ಒಂಜಿ ಚೂರು ತೋರಾತಲ್ದ ಅದಾನ್ ಪೆರ. ಅತ್ಯ, ನಿಕ್ಕಲ ರಜ್ಜ ಅಂತಲ್ಲ ಜೊತೆ ಎಂಚದೋಜುನು ಗೊತ್ತುಂಡ? ಎಂಚ? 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 ಸುಂಟಾಂದ ಕಾಯ್ತಲ್ ಲಾಂಟಾಂದಿಲ್ಲ. ದಾಯೆ? ಎಂಚಮ್ಮ, ಕಂಟ್ರೋಲ್ ಮಲ್ಪೋಲಿಯಾ? ಕಂಟ್ರೋಲ್ ಮಲ್ಪೆರ ಯಾನೆಂಚಿನ ಕಂಟೈನರ್ ಕೊನಪುಣ್ಣ. ಅತ್ಯ, ಓ ಮಾರಿ ಎಂಚ ಎಲ್ಲಂಜಿ TB patient Jersey ಬೆತ್ತನ್ ಬೊರಿಯರ ವೈಲಕ ಒಂದತ. ಇಂದೇ ಈರ್ದಲ ಆತ ಪಾನೋಡೊಂದಿಜ್ಜಾವೆ. ದಾನೆ? ತುಲೆ ಬಾಕಿಲ್ ಏಲ್ ಫೀಟ್ ದಾಂಡಲ ಐಕ್ ಚಿಲ್ಕಪ್ಪು ರಾಜೆ ಇಂಚಿದತ್ತೆ. ಅಂದಪ್ಪೆ, ಚಿಲ್ಕೊಪ್ಪು ಆಜಿಂಚಿದಾಂಡಲ ಪಾಡುನಾಗ ತ್ರಾಣ ಬೋಡೆ. ಪಪ್ಪ. ಓ. ಯಾನ ತುಯ್ಯರ ಸಪೂರ ಉಳ್ಳ ನೆನನ ಚಲ್ಲು ಮಲ್ಪೊಡ್ಚವೆ. ಇಂದೇ ಈತೆಲ್ಯ ಎಲಿತ ಕಿನ್ನಿಲ ಈತು ಮಲ್ಲ ಅರಿತ ಮುಡಿನ ಹೊಟ್ಟೆ ಮಲ್ಪುಜ ಆಕಾರೋಡು ದಾಲಜ್ಜಿ. ಬಕ. ದಾದತ್ತಿಲ್ಲ ಸಾಮರ್ಥ್ಯೋಡು. ಅತ್ತಂಬೆ, ಯಾನೊಂಜಿ ಅಲೆಕ್ಕಿಯ ನೆಲ್ಪುನಿ. ನಿಕ್ಕು ಒಂಜಿ ಪೊಣ್ಣು ದಿಕ್ಕಿನ ಅಂದು ಮಾರ ನಿನ್ನಾರ್ದು ಪ್ರಾಯಡು ಮಲ್ಲ ನಿಕ್ಕೊಂಜಿ ಒಂಜಿ ಎಲ್ಲೆ ಪೊಣ್ಣು ದಿಕ್ಕಿಜ. ನಮ್ಮ ಆನುಲು ಹಾಲಾಯಿನೆಂದೆಟ್ಟೇಂದಿ. ಒಯ್ತಮ್ಮ. ನಂಕ್ ಸಂಬಳ ಮಲ್ಲ ಬೋಡು, ಪೊಣ್ಣು ಎಲ್ಲಿಯ ಬೋಡು. ಯಾನತೆ ಮದಿಮೆ ನೀರದಾನೆ ಆತ್ ಮಂಡೇಚ. ಯಾನ್ ಮಾರೈಕ್ ಯಾತ್ ಮೇಲ್ಗಲಾಗಿಂದ ಯಾನ್ ಒಂಜಿ ಫಂಡಿನ ಯಾನ್ ಅತ್ ಬೊಕ್ಕ ಒಂಜಿ ಲಾಭನು ನಂಕ್. ದಾದಾವು? ಎಲ್ಲಂಜಿ ದಸರಾಗ್ ಕುಡ್ಲಾಡ್ ನಲಿಪಾವ್ಲಿ ಟ್ರಕ್, ಇಂದೆಲ್ಲ ಟ್ರಕ್ ಡೆ ನಲಿಪಾವಡು. ಪಪ್ಪ. ಓ? ಎಬ್ಬೆ ಆಲ್ನ ವಿಷಯ ಈರೆಗು ಗೊತ್ತುಜ್ಜಿ. ಎಂಜಿನ? ಮನಸ್ಸುಗೊಂಜಿ ಚೂರು ಬೇಜಾರಂಡ ಖಾಲಿ ಆಲ್ದೊಂಜಿ ಪದ್ಯ ಪನ್ಪನಾಂಡು. ಅಂದ? ನಮ್ಮ ಗುರುವಣ್ಣನಲ್ಲ ಯಾವಂದು ಮ್ಯೂಸಿಕ್. ಅಂಚ. ಇಂದ ಪಪ್ಪ ಗೊಂಜಿ ಚೂರು ನಿನ್ನ ತೋಜ ಟ್ಯಾಲೆಂಟ್ ಟ್ಯಾಲೆಂಟ್. ಅಪಂಡ ಸುರು ಮಲ್ಪೆ. Yenene kujakala mukwa japo nisyakuwa tahadhari na mwiba waka ಉಂತಲೆ ಇಂದೇನ್ ಮಾತ ಯಾನ್ ಓತೊಂಜಿ ನಡಪ್ ನಡಪ ಆಯನ್ ಮಂಗೆ ಅನ್ಕೊಂಡು ಬರ್ತಿ. ಇಂದೆ ಇರ್ನ ಪೆದಂಪುರ ಬುರ್ಚಿ ಗೊತ್ತಾಂಡತ್ತೆ, ಯಾನ್ ಇತ್ತೆ ನಾಲ್ ಜನ ಕೈತಲ್ ಪೋಪೆ. ಸಕ್ಕಿ ಈ ಒಂಜಿ ಎಂಚಿನ ಮಾರಾಜಿ, ಈ ನಾಲ್ ಜನ ಕೈತಡೆ ಹೋದಿಜ್ಜಿ ಕೂಲೂರ್ದ ಅಲ್ಪ ಮಿನಿ ಈ ಉಂತ್ಯನ ನಾಲ್ ಜನನೇ ನಿನ್ನ ಕೈತಡೆ. ಅಂಚತ್ತಿ ಏನ್ ಬಣ್ಣಿ ನಾಲ್ ಜಂಟ ಪೋದು ಕಂಪ್ಲೇಂಟ್ ಮಾಡ್ತಿದ್ರು, ಈರೇನ್ ಉಲಾಯ್ ಪಾಡ್ಪಾವೆ. ದಾಯಗ ಯಾನಿತ್ತೆ ಬಂಜಿನಾಲ್ ಅರಡ್ದ ಹತ್ರ. ಹಾ. ಅಲ್ಲಂಬ. ಓ. ಬಂಜಿ ಬೈದನ್ ಗೆತ್ತ. ಪಾರ್ಸಲ್ಡ್ ಬೈ. ಆಲಿತ ಬಂಜಿನಾಲಿಗೆ ಆಯ್ಕೆ ಕಾರಣ ಈಗ. ಎಂಚ? ಐಕ್ ಕಾರಣ ಈಗ. ಸಾಬಾಸ್ ಪಪ್ಪ, ಸಾಬಾಸ್. ಈ ರಪಕ ಒಂಜಿ ಪಾತೆರ ಪನೊಂದಿತ್ತಾರೆ ಪಪ್ಪ. ಒಂಜೊತ್ತನ ಒಂಜಿ ದಿನ ಮಗ ನಾಲ್ ಜನತ ಬಾಯ್ಡು ನಿನ್ನ ಪಾ ಪುದರ್ ಬತ್ತನಾನಿ ಎನ್ನ ಏಟೆ ಮುಡುತ್ತನ ಮಾತ ನಿಕ್ಕು ಪೇಟೆಮ್ಮ ಮಲ್ಪೇಂದು ಪನೊಂದಿತ್ತರಂತೆ ಪಪ್ಪ. ಈರ್ನ ಮಗೆ ಮಲ್ತನ ಪರಾಕ್ರಮತ ಬೇಳೆ ನೀರು ಪಪ್ಪ. ನನ್ನ ದಾಯ ತದ ಈರ್ನ ಏಟೆ ಮುಡುತ್ತನ ನಿಂಕ್ ಪೇಟೆಮ್ಮ ಮಲ್ಪುಲೆ ಪಪ್ಪ, ಮಲ್ಪುಲೆ ಪಪ್ಪ, ಮಲ್ಪುಲೆ ಪಪ್ಪ. ಎಂಚಿನ ಮರ್ಲು ಮೇ ನಿನ್ನ ಈ ಮಲ್ಲ ಬ್ರಹ್ಮಗಳ ಸಮಾಲ್ತೀನಿ. ಬ್ರಹ್ಮಗಳ ಸಗಾನ್ಲ ಸಮಿತಿ ಬೋರ್ಡು ನೆಕ್ಕು ವರಿ ವರಿ ಯಾವು. ದಾನಮ್ಮ ಬೆಯ್ಯರ್ ತುಂಬೆ ಬಟ್ಟಲ್ ದಿಯನ. ಬೊಕ ದಾದಾಲ್ಪುನು. ಟೈಮ್ ಇಜ್ಜತೆ ಮುಗುಲರಿ ಅಂಡ ನಿಂಗಿದು ಸೈಕಾಂಚಿ. ಜಾತ್ರೆ ತುಂಬೆ ತೇರ್ ವೈಪೋಣ. ಜನಪ್ಪನಗನೆ ಒಯ್ತದ ಬುಡೋಡಿಯೇ. ಬಲಿತ ಪಂಜಿನಾಲು ಅತ ಪಣೀತ್ ತಿರ್ಗಪ್ಪ ಯಾ ಹೆಚ್ಚಿನ ಅಂಶ ಬಾಲ ಪಿರೌದ ಸೀಟು ಕುಲ್ದುನಾ ಇಂದೇನ್ ಮಾತ ಯಾನ್ ಗೊತ್ತೊಂಜಿ ನದೆ ನದೆ ನದೆ. ಇಗೊಳವ ನೋಡವ ಅವ್ರ ಬೈಯುದು. ಈಗಲ್ಲ. ಆ? ಆ ಜನಕ್ಕೆ ಪರಬ್ಬನಿಗೆ ನಂಜಿ. ಯಾಕೆವಾ? ನನಗೆ ಒಂಜಿ ಪೊರ್ಲುದ ಪೀಸ್ ತಾಗಿದಲ್ಲ. ಪರಬ್ಬನಿಗೆ ನಂಜಿ. ನಂಜೆಲ್ಲ ಪಂಜಿ ನನಗೆ ಕೂಡ ತಾಕ್ತದೆ ಮಗ. ಅಂದ. ಈ ಬೊಲ್ದು ಕುಜಲನ್ನು ಸ್ವಲ್ಪ ಕಪ್ಪು ಮಾಡಿ ಸ್ಪೈಕ್ ಮಾಡಿ ಬೈಕ್ ನಲ್ಲಿ ಹೋದ್ರೆ ನನಗೆ ಕೂಡ ತಾಕ್ತದೆ, ಆಯ್ತಾ? ಅಂದಪ್ಪ, ನನ್ನ ಇರ್ನ ಬೈಕ್ ಗೊಲ್ಲ ಎಂ ಆರ್ ಕಲ್ದ ಟ್ಯಾಂಕರ್ ತಾಗೋಡ ತಾಗುನ್ಗೆ ಈ ಮುಸುಲ್. ಒರ್ಂಬ ಜೋಕುಲ್ ನಮ್ಮೆ ಬಂಟ್ವಾಳದ ಮೀನು ಮಾರನಾಗೆ ತಾಗದನಿಗೆ ಎಂಕ್ ತಾಗಂದ. ಉಂತಲೆ ಮಾಮು, ಉದಿಕ್ ಮಾತ ಕಾರಣ ಹಾರತ್ ಮಾಮು. ಅತ್ತ. ಒರಿ ಆಣು ನನ್ನ ಪ್ರೀತಿ ಮಲ್ಪೆ ಪಂಡ್ದು ಮೋಸ ಮಲ್ತದು ನಡು ನೀರಿಡು ಕೈ ಬುಡಿಯೆ. ಆತನಗ ಯಾನ್ ಮಂಡೆ ಬೆಚ್ಚೋಡು ಇಂಚಿಕೆ, ಆತನಗ ಯಾನ್ ಮಂಡೆ ಬೆಚ್ಚೋಡು ಸೈಯರೇಂದು ಬೆಂಗ್ರಿಗೆ ಪೋಯೆ. ಬೆಂದ್ರಿಗೆ ಪೋಯನ? ಬೆಂದ್ರಿಗೆ ಅತ್ತಿಯೆ, ಬೆಂಗ್ರಿಗೆ. ಆತನಗ ಮೇರೆಂಕ್ ಬಾಳ್ ಕೊರ್ಪೆ ಪಂಡೇರು. ಏರ್ಂಬಿ ಅಂದಮ್ಮೆ. ಓ. ಬಾಲ್ ಕೊರ್ಪೆ ಅಂದ ಬಂಡಾಗೆ. ಅಂದಿಯೇ ಕೋರ್ದಟ್ಟ ಬೈ ಇದೇ ಮಂಡೆ ಸಮಜ್ಜ ಬಾಲತ್ತಿ. ಬಕ. ಬಾಲೆ ಕೊರ್ಪೆ ಬನ್ನಿ. ಆ ಬಾಲ. ಅಯ್ಯೋ, ಬಾಲೆ ಅತ್ತಿಯೆ, ಬಾಳು. ಅಮ್ಮೆ ಮಗೆ ರಡ್ಡಿಲ ಸೀಕ್ದವೇನ ಅಂದು. ಆತನಗ ಮೇರಿಂಗ್ ಬಾಳ್ ಕೊರ್ಪೆ ಪಂದು ಇಡಲೆ ತೊಂಬತ್ತೀರು. ಹಂಚಿನ ಬಂಗಾರ ಮನಸ್ದ ಆಣನು ಹೀರು ಇಲ್ಲ ಬಿಡ್ದು ಪೋಲೆಂದು ಪಣದಿಲ್ಲರತ್ತಿ ಮಾಮು. ಉದೇನಿ ನಾನು ಎಂಚ ಸಹಿಸನಡು, ಎಂಚ ಸಹಿಸನಡು, ಎಂಚ ಸಹಿಸನಡು? Yenene kujakala mukwa japo ಅಲ್ಲಂಜಿ ಬೇಜಾರಾಯ್ಬೆಟ್ಟಿಗೆ ಸುರುವೆ ಕಾಯಿಗಡೆ. ಅವು ಆಫ್ರಿಕಾದ ಸಾಂಗ್ ಶುರುವೇ ಅಲ್ಲ. ಉಂಟು ಯಾನ್ ಬನ್ಪೆ ಪಪ್ಪ. ವಾ. ಆಲ್ ಬಣ್ಣ ವಿಷಯ ಅಂದಿ. ಓ. ಈ ರೇಪಲೆಂಕ್ ನೆರೊಂದು ಪರತೆ. ಎಂತ? ನನ್ನ ಸೈಕ ಬಂಡದಿ ಯಾನ್ಲ ಬೆಂಗ್ರೆ ಪೋಯೆ. ಇಲ್ಲ, ಬೆಂದರಿಗೆ ಪೋಯಿನಿ. ಬೆಂದಿರ್ಗತ್ತ ಕಕ್ಕುಸುಗು ಬೆಂಗಿರೆಗಿ ಸಯ್ಯರನ್ ಪೋನಗ ಮೊಲು ನೀರ್ದ ಕೈತಲ್ ಉಂದು ಒಂದು ಅಂದಾಜು ಮಲ್ತೊಂದು ಒಯ್ಕಿ. ಲಾಗಿಣ್ಣ ಪೊಡ್ಚ ಲಾಗಿಣ್ಣ ಪೊಡ್ಚ ಬರಿಕುಲೆತ್ತದ ವಿಷಯ ಮಾತ ಕೇಂಡ. ಎಂಚ? ಕೇಣ್ಣಗಾಲ್ನ ಜೀವನದ ಕತೆ ಮಾತ ಪಂಡಲ್. ಅಪ್ಪಗೊಂಜಿ ಸತ್ಯ ಎಂಕ್ ಗೊತ್ತಾಂಡ್. ಎಂಚಿನ? ಏರಾವರಿ ಮೂಜಿಗಾಸ್ತಾಯಿ ಪರೀಕ್ಷೆ ಬರೆದು ರಿಸಲ್ಟ್ ಬರೋಡ್ದುಂಬೆ ಪದರಾಡು ಪಾಡ್ ಬುಕ ಎಂಕಲ ಮೊಲೆನ್ ತುನಗ ತಡೆ ಬೇಜಾರಂಡಿ ಮನಸ್ಸು ತಡೆ. ಅಂಚ ಪನ್ ಬೊಕ ನಿನ್ನ ಹಾವಾಗ್ಲ ಬಾವಾಗ್ಲ ಸಂಬಂಧ ಏನೈತಿ? ಅಂಚ ಪೊಪ್ಪ ಒತ್ತೊಂಡ ನಿನ್ನನ್ನು ಮದಿಮೆ ಆಪೇನೆ ನಾನು ತೊಂಬತ್ತೀನಿ. ಅಂದ? ಈರ್ ಒತ್ತೊಂಡ ಮೊಲೆನು ಮದಿಮೇನೆ ಬುಕ್ಕ ದಾಲ ಕೇಳ್ರಿ. ಸಾಬಾಸ್ ಸಾಬಾಸ್, ಇನಿಂಬೆ ಇನಿ ಈ ಎನ್ನ ಮಗೆ. ಕೋಡೆ ಮುಟ್ಟ. ಕೋಡ ಮುಟ್ಟಲ ಎನ್ನನೆ ಆವಡ್ಬೆ ಒಂಜಿ ಪೊನ್ನನ ಹಾಲ್ ಜೀವನ ಹಾಲೈನ ಪೊನ್ನಗ ಜೀವನ ಕೊರ್ಪತ್ತ ಆವಡ್ ನಿಕ್ನ ಮದಿಮೆಗೆಲ್ಲ ಸಂಪೂರ್ಣ ಒಪ್ಪಿಗೆ. ಈಗಲ್ಲ ಮದಿಮೆಗೆ ಅಮ್ಮೇರು ಒತ್ತೊಂಡೆ ಅವೇ ಕುಸಿಟ್ಟು ಒಂಜಿ. ಎನೆನೆ ಕುಜಕ ಅವು ಅತ್ತೆ. ಬುಕ್ಕ? ನಮ್ಮ ಲೋಕಲ್. ನಮ್ಮ ಕುಡ್ಲದ. ಕುಡ್ಲದ. ಪೆತ್ತಾಸದ ಪೆಟ್ಟರು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಡು ಊರು. ದಾದನ ಮೇ. ಪಪ್ಪ. ಓ. ಯಾನು ಬಣ್ಣಗನೆ ಒಂಜಿ ರೆಡಿಮೇಡ್ ನಿಲ್ಲೆ ತೊಂಬತ್ತನೇ ಆಂಡಿ. ಇಚ್ಚಿಂಡ? ಎನ್ನ ಜೀವನೊಡೆ ಲೈಟ್. ಯುವಶಕ್ತಿ ಹಾಳಾತನ, ಇನಿ ಲೋಕಡು ಜನಶಕ್ತಿ ಪೊಡಿಯಾತನ. ಹೊಸ ಪೀಳಿಗೆ ದಾಯಿ ದಿಕ್ಕು ತತ್ವನುಂಡು. ಸಾಂಪ್ರದಾಯಿಕ ಶಿಕ್ಷಣವು ಹೊಸ ವ್ಯಾಖ್ಯಾನ ಬರೆಪಿನ ಉಮೆದಿಡು ಜನಜೀವನ ದಿಕ್ಕು ಪಾಲಾತನ. ಪೂಜ್ಯ ಭಾವನೆಡು ತೂವಡಾಯಿನ ಪೊಂಡುಲೆನ ಬದುಕಡು ಗೊಬ್ಬುನ ರಕ್ಕಸರೆಗು ಕಠಿಣ ಶಿಕ್ಷೆ ಆಪುನಿತ ಬಗ್ಗೆ ಇನಿ ಕಾನೂನು ತಿದ್ದುಪಡಿ ಆವಡು, ಶಿಕ್ಷೆ ಮಸ್ತ್ ಗಟ್ಟಿ ಆವಡು. ಈ ವಿಷಯಡು ನಮ್ಮ ಮಾತೆರ್ಲ ಮೆಚ್ಚಿದು ನೆಚ್ಚಿದ ಆಯ್ಕೆ ಮಲ್ತ ಕಡಪುರ್ನ ಜನಪ್ರತಿನಿಧಿ ಸೊರಲಕ್ಕವಡು ನಿಕ್ಕೊಂಜಿ ತಾರ್ಕಿಕ ಅಂತ್ಯ ಕೊರಡು ಪಂಪಿನ ನಿರೀಕ್ಷೆಡು ನಿಕಲ್ ನೊಟ್ಟುಗು ಎಂಕುಲ್ಲ ಎಂಕುಲ್ಲ ಎಂಕುಲ್ಲ. What a comedy! ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮೊದಲ ಟಿ ಡಿ ಎಫ್ ದಕುಲು ಎಂಕ ಪಾಡೊಂಡ್ರೆ ಕೈ ಕೊಂಜಿ ವಜ್ರದ ಕಡ ಕೊಡ್ತೀರಿ, ಪೊರ್ಲದ ಕಂಟಿ ಕೊಡ್ತೀರಿ ಬಂಗಾರದ. ನಮ್ಮ ತುಳು ರಂಗಭೂಮಿ ಇಡ್ಲ ಅಂಚಿತ್ತಿನಂಜಿ ವಜ್ರ ತಂದಾಂಡ ಮಲ್ಲ ಬಂಗಾರದ ಅಂಚಿತ್ತಿನ ಸೊತ್ತು ಏರಂದ ಬಂಡ ಇಡೀ ತುಳು ರಂಗಭೂಮಿನ ಕರಿನಂಜಿ 25 30 ವರ್ಷದಿಂಚಿ ಒಂಜಿ ರೀತಿ ಅರಸೆ ಆದ ಆಳ್ದಿನ ಅಂಚಿತ್ತಿನ ನವರಸ ರಾಜೇ ಪನ್ಪಿನ ಬಿರ್ದಾಲಿ ತುಂದಿನ ಭೋಜರಾಜ್ ವಾಮಂಜೂರು ನಮ್ಮೊಟ್ಟುಗುಲೇರು. ಅರೆಲ್ನ ತೀರ್ಪುಗಾರರನ್ನ ಪೀಠಗು, ಆ ಭಿನ್ನಾದಿಗೆದ ಪೀಠಗು ನಿಗಲ ಮಾತೆನ ಪರವಾದ ಮೋಕೆ ಹಿಡಿದುಕೊನೊಂದು ಅರೆಗೆ ಮೋಕೆದ ಸೊಲ್ಮೆಲೆಲ್ಲ ಪನೊಂದುಲೆ. ಇತ್ತೆ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದ ಕುಲ್ಮಲ್ತಿನ ಚಿತ್ತಿನ ಕುಸಾಲ್ ನಿಕಲೆ ಕುಸಿಯಾತನಿಂದಾಂಡ ರಡ್ಡು ಕೈನ್ ಹೊರಗು ಸೇರಾಲೆ. ಸೊಲ್ಮೇಲು ತೀರ್ಪುಗೆನ್ವೆ ಮೊಕಲ್ಲ ಪೊಲಬು ಖಂಡಿತವಾದ್ಲ ಬಡ್ಚಿ. ಇಡೀ ಲೋಕೆಗೆ ಗೊತ್ತು ನಾಂಡಲ ಒಂಜಿ ಕ್ರಮ, ಈ ವೇದಿಕೆದ ಕ್ರಮ ಅಂಚೆಂಜಿ ಬಲ್ಲೆ. ಪ್ರವೀಣ್ ಮರ್ಕಮೆ. ದಿನೇಶ್ ಶೆಟ್ಟಿಗಾರ್ ಕೊಡಪದ. ಪ್ರಶಾಂತ್ ಭಟ್ಕಿನಿಗೋಡಿ. ಸುರುಕಾದ ಡಾಕ್ಟರ್ ಶಿವಶರಣ್ ಚಟ್ಟಡಕ್ಕೆ ಒಂದುಲೆ. ಎಂಕ್ ಪ್ರವೀಣ್ ಖುಷಿ ನಿನಗೆ ಪ್ರತಿ ಸರ್ತಿ ಒಂಜಿ ಏರ್ಲ ಎನ್ನಂದಿನ ಒಂಜಿ ಕಾನ್ಸೆಪ್ಟ್ ಗನ ಒಂಜಿ ಪಾಡುವಾರ. ಹಿಂಗೆ ಇನಿಕ್ಲ ನೆನಪುಂಡು ನಿಕ್ಲ ಬಲೆ ತೆಲಿಪೆ ಅಲ್ಲಿ ಆಜೆ ಇಟ್ಟು ಸೆಮಿಫೈನಲ್ ಆಣ್ ಮಲ್ಲನ ಪೊಣ್ಣು ಮಲ್ಲನ ಅವು ಒಂಜಿ ಬಂದಿತ್ತಾರೆ. ಈ ಸರ್ತಿ ಏರ್ಲ ಎನ್ನಂದಿನ ಬಾಲೆ ಬಂಜಿದೊಲೆಡು ಪುರ ಏತು ಬಂಗಂಡು ಒಂಜಿ ಅವು ಒಂಜಿ ಕಾನ್ಸೆಪ್ಟ್ ಶೋಕಾತಂಡ್. ಪ್ರವೀಣ್, ದಿನೇಶ್ ಆ್ಯಂಡ್ ಪ್ರವೀಣ್, ನಿಕ್ಲ ಪರ್ಫಾರ್ಮೆನ್ಸ್ಲ hats off. Total entertainment. Keep it up, all the best. Dinesh Kodapadavu ಅಂಚನೆ ಪ್ರವೀಣ್ ಮರ್ಕಮೆ ರಡ್ಡು ಜಂತಲ ಮೂಲ ಮುದಲೆಲ್ಪ ಅಂತ ಅವು ಯಕ್ಷಗಾನ ನಮ್ಮ ರಂಗಭೂಮಿ ನಮ್ಮಲ್ಲ ಸಾಧಕೆ, ತುಳು ಸಿನಿಮಾದ ಸಾಧಕೆ ಭೋಜರಾಜ್ ವಾಮಂಜೂರ್ನೆಲ್ಲ ಮೂಲ ಮುದಲು ಅವೇ ಯಕ್ಷಗಾನ. ಈ ರೀತಿಯಾದ ಪನ್ಪ. ದಿನೇಶ್, ನಮಸ್ತೆ. ನಮಸ್ತೆ. ಮರ್ಕಮೆ ಪ್ರವೀಣ್. ನಮಸ್ತೆ ಸರ್. ಅಂಚನೆ ಪ್ರದೀಪ್, ಪ್ರಶಾಂತ್, ನಮಸ್ತೆ. ಇನ್ನು ನಿಕ್ಲ ಕಾನ್ಸೆಪ್ಟ್ ಭಾರಿ ಶೋಕಾಡು. ಮರ್ಕಮೆ ಬೊಕ್ಕ ದಿನೇಶನ್ ನಿಕ್ಲ ರಡ್ಜಂತ ಕಾಂಬಿನೇಷನ್ ಭಾರಿ ಬೊರ್ಲು, ಭಾರಿ ಬೊರ್ಲು, ಮಸ್ತ್ ವರ್ಕೌಟ್ ಆವುಂಡು. Thank you sir. ಒರಿಯ ಕೊರಿ, ಒರಿಯ ಕೊರಿ, ಒರಿಯ ಕೊರಿ ಆ ಒಂಜಿ ಟೈಮಿಂಗ್ ಸೆನ್ಸ್, ಆ ಡೈಲಾಗ್ ಕೊರ್ಪಿನ ಒಂಜಿ ರೀತಿ, ಕಾಮಿಡಿಗೆ ಕೆಲವು ಕೆಲವು ಟೈಮಿಂಗ್ ಸೆನ್ಸ್ ಉಪ್ಪುಂಡು. ಒಂಜಿ ಮಿನಿಟ್ ಒಂಜಿ ಚೂರು ಅಂಚಿಂಚಾಂಡಲ ತೆಲ್ಪೆರೆ ಬರ್ಪುಜಿ ತೂಪಿನಕ್ಲೆಗ್. ಒಂಜಿ ಸೆಕೆಂಡ್, ಒಂಜಿ ಸೆಕೆಂಡ್ ಕರೆಕ್ಟ್, ಒಂಜಿ ಸೆಕೆಂಡ್ ಅಂಚಿಂಚಾಂಡಲ ತೆಲಿಪೆರೆ ಬರ್ಪುಜಿ ಎದುರು ತೂಪಿನಕ್ಲಿ. ಆ ನಿಕಲ ಕಾಮಿಡಿ ಸೆನ್ಸ್, ಆ ಟೈಮಿಂಗ್ ಸೆನ್ಸ್ ಮಸ್ತ್ ಪರ್ಫೆಕ್ಟ್ ಆದುಂಡು. ಬತ್ ವಿಷಯ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು. ನಿಕಲ ಮೂಜಂತ ಕಾಂಬಿನೇಷನ್ಲ ಲಾಯ್ಕ್ ಉಂಡು. ಆ ಪದ್ಯ ಉಪಲ್ನೆ ಕೊರ ಬರಪಲ್ಲ ಪದ್ಯ ಎಂಚಿದೆ ಎಂಚಿದೆ ಬರವಲ್ಲೆ ಬಟ್ರ ಪದ್ಯ ನೋಡಿಗೆ ಆಫ್ರಿಕನ್ ಆಫ್ರಿಕಾದ ಪದ್ಯ, ಆಫ್ರಿಕಾದ ಜನಪದ. ಇರು ಆಫ್ರಿಕಾದ ಆಫ್ರಿಕಾ ಲೆಕ್ಕ ಪೊಣ್ಣ ಲೆಕ್ಕನೆ ತೋಜಾರು. ಮಸ್ತ್ ನೈಸ್ ಶೋಕ್ತಾ ಶೋಕ ಆತನು. ಲಾಸ್ಟ್ಗೆ ದಿನೇಶ್ ಮೆಸೇಜ್ ಇಡ ಲಾಯ್ಕ್ ಇತ್ತು. ಒಂಜಿ ಸಮಾಜೋಡು ಒಂಜಿ ಪೊಣ್ಣಾನು ನಮ್ಮ ಇಂಚ ತೂವೋಡು ಕೊರಡು ಪೊಣ್ಣು ಆನು ಸಮಾನತೆ ಪೋಡು ಪನ್ಪಿನಂಚಿನ ಎಡ್ಡೆ ಒಂಜಿ ಮೆಸೇಜಿನ ಐತೊಟ್ಟಿಗೆ ಕೊರಿಯರು. ಏನು ಮಿಡ್ಲ್ ಬತ್ತೀನಿ ಬಟ್ ನಿಕ್ಲ ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಉಂಡು. ಪಂಚಸ್ ಪ್ರತಿ ಒಂಜಿ ಡೈಲಾಗ್ಲ ಎಡ್ಡೆ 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 ಪಂಚಸ್ ಕೊರೊಂತಾರೆ. ಮಸ್ತ್ ಲೈಕ್ ಆತನು. ಆಲ್ the best. ದೇವರೇ ಡೆವಲಪ್ ಮಸ್ತ್. ಸೊಲ್ಮೆಲು ರಡ್ಡು ಜನಕ್ಲ ಅಂಚನೆ ತೂಯಿನ ಲಕ್ಷ ಲಕ್ಷ ಕೋಟಿ ಕೋಟಿ ಜನಕ್ಲೆಗ್ಲ ಈ ಒಂಜಿ ಪೊರ್ಲ ಲೇಸಿ ನಿಕಲ ದೊಂಬತ್ತಿ ಕಡೆ ಬರೋಡು ನಡೆ ಪಿರೋಡು ಬೆನ್ಪಿನ ಚಿಂತನೆ ಇಡೀ ತಂತ್ರಜ್ಞನ ಕೂಟದಕ್ಲೆಗ್ಲ ಅಭಿನಮಲ್ದಿನ ಕಲಾವಿದರೆಗ್ಲ ಪ್ರಾಯೋಜಕರೆಗ್ಲ ಮಾತೆರೆಗ್ಲ ಸೊಲ್ಮೇಲೆ ಬನ್ನೊಂದು ಇನ್ನಿತೆ ಹೇಗಿರ್ದಾಗಪ್ಪ ಸೊಲ್ಮೇಲೆ. What comedy. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.